നമുക്ക് മീൻ ഇരിക്കണ പാടം അറിയാലേ. ಅಮ್ಮ ಬರ್ಪೆತ್ತಾ ಅಮ್ಮ ಚುರುಲೇಟೋ ಬರ್ಪೆ. ನಮಸ್ಕಾರ ಫ್ರೆಂಡ್ಸ್, ಏಪಲ ಕುಷ್ಟು ಪ್ಲೇ ಏಪಲ ತೇಳ್ತುಂದು ಪ್ಲೇ ಎನ್ನ ಪುದರ ಅಶ್ವತಿ ಜಿ ಪಂಡದೆ ಅಂಚನೆ ಇತ್ತೆ ದೂರ ಹೋಗೋಣ ಬನ್ನಡ ಮೂಳೊಂದು ತಿರ್ತೊಂಜಿ ತೋಡುಂಡು ಒಂಜಿ ಒಯ್ಬುದ ತೋಡುಂಡು. ಆ ತೋಡು ಪೋದು ನಮ್ಮ ತರು ಮೀನು ಪತ್ತದಾರ್ಕ ಮೀನು ತಿಕ್ಕಂದು ಅಣಲ ಮಾಡಿರೋ ಪೋದು ಗಾಲಪುರ ಉಂಡೆ ನಡ ದುಂಬುದ ಗಾಲಪುರ ಉಂಡು. ಐಟ್ ನಮ್ಮವರ ಮೀನು ಪತ್ತುನ ಟ್ರೈ ಮಾಡ್ತೀವಿ. എന്നൊട്ടിಗೆ ಮೆಗ್ಗೆಲುಳ್ಳೆ ಅಂದ್ರೆ ಮೆಲಾನೇರ ಪೋದು ವರ್ಕ ಇನ್ನು ಚೂರು ನಮ್ಮ ಫ್ರೀ ಇಲ್ಲ ಎಲ್ಲ ಹಿಡಿದು ಫ್ರೀಜ್ ಎಲ್ಲ ಚೂರು ಹೊರಕು ಬರೋ ಉಂಡು. ಅಂಚನೆ ನಮ್ಮ ಮೀನು ಪತ್ತಿರ ಪೋಯ್ ಮುಳನೇ ಪೋಡು ಒಂಜೆಲ್ಲ ತೋಡು ಮಲ್ಲ ತೋಡತ್ತು ಸಾಧಾರಣ ನೀರು ಓಪನ್ ಅಂಚಿನ ತೋಡ ಮೀನು ಉಂಡಾ ಗೊತ್ತುಜಿ ಅಂಡಲ ಅವರ ಪೋದು ವರ್ಕ ಇಂಕ್ಯಾ ಚೂರು ಮುಳುಗಾಯಿ ಒಯ್ದು ಕೇಂಕಣ ತೋಡು ಒಳ್ಳೆ ಮಣ್ಣ ತಿರ್ತು ಪೋಣು ಚೂರು ತಿರ್ತು ಪೋಣು ತೋಡತ್ತು ಒಂಜೆಲ್ಲ ನೀರು ಓಪನ್ ಅಂಚಿನ ಒಂಜೆಲ್ಲ ನಮ್ಮ ತೋಡು ಬತ್ತ ತೋಡು ಫುಲ್ಲು ನೀರುಂಡು ಎತ್ತು ಗಮ್ಮತ್ತು ನೀರುಂಡು ಗೊತ್ತುಂಡ. ಹಾಯ್ ಫ್ರೆಂಡ್ಸ್, ನಮ್ಮೂರದೊಂದು ಎಲ್ಲ ತೋಡುಗು ಬತ್ತದಾತನೆ ನಮ್ಮ ಮೂಲಕ್ಕೆ ಮೀನು ಬರ್ತನೆ. ಮೀನು ಇತ್ತಿನ ಬತ್ತಕ ಇಜ್ಜಂಡ ಎರನ ಇಲ್ಲದ ಬಾಗಿಲಿಗೆ ಹೋದು ಪೆಟ್ಟಿಂದ ಬತ್ತ ನೋಲಿ ಜಪ್ಪುಣೆ ಇಜ್ಜಿ ಮುಳು ಜಪ್ಪು ಇರು ಬಲ ಮುಳು ನಾನೆ ಮುಳು ಪೂದುಲ ಸುಮಾರು ಸಮಯ ಉಂಟು నేను ಪೂ ಹಾಯ್ ಫ್ರೆಂಡ್ಸ್, ಇಂದು ನಮ್ಮೂರದ್ದು ಎಲ್ಲ ತೋಡಾತಂದ್ರೆ ಒಂತೆ ನೀರು ಉಂಡು ಬರ್ಸವತನ ಫುಲ್ಲು ನೀರು ಹೋಗ್ಕೊಂಡು ಅವಳೊಂದು ಸಂಕ ಉಂಡು ರೋಡ್ ಸಂಕ ಮಲ್ಲ ಸರಿಜ್ಜಿ ಅಂಚನೆ ನಮ್ಮತ್ತೆ ಈ ತೋಡು ಮೀನು ಬರ್ತದೆ ನೆಟ್ಟದಲ್ಲ ಮೀನು ತೋಜುಜಿ ಇತ್ತಿನ ಬತ್ತಕ ಇಜ್ಜನ ಬೋರ್ಚಿ ഉണ്ടോ മീന്? മീനുണ്ടാ ഒക്കടെ? തിക്കുണ്ടോ മീന്? ഭൂമിയിലുണ്ട് ചുറ്റും കാറ് ഗുണ്ടി ഓടും. മീനിക്കുണ്ട്. ഹായ് ഫ്രണ്ട്സ്, ഞാൻ പത്തനെ എനിക്ക് ലോക്കട എനിക്ക് കജിപ്പാൻ എനിക്ക് മീൻ കജിപ്പാൻ ഇപ്പോൾ 10 minute kan gasian kan just miss മീന് പത്തിലും ഒഞ്ചി താഴ്മനെ പെത്ത അതാ ഏത് പുറത്തു പോടുന്നു ഒഞ്ചി മീൻ ഇരിക്കാറ് മീൻ തല ചറുള്ളാണ്. നക്കറ് മൂലുണ്ട് ഫ്രണ്ട്സ്, ഒഞ്ചി നക്കറ് തിക്കണ്ട് അതിക്ക് ജൂ ഉണ്ട് നക്കറ് നക്കറ് എല്ലാ മീൻ കൊള്ളസർ മീൻ നെഞ്ചനുണ്ട്. ಹಾಯ್ ಫ್ರೆಂಡ್ಸ್, ಈ ಮೀನು ಪತ್ತಿನ ಒಂಜಿ ಕಾನ್ಸೆಪ್ಟ್ ಉಂಡತ್ತ ಭಯಂಕರ ತಾಳ್ಮೆ ಓಡು ಜನ ಮೀನೇ ತಿಕ್ಕುಜ್ಜಿ ಈ ಗಾಲಡ್ ಪತ್ತಿನಾಗ ತಾಳ್ಮೆ ಓಡು ಎಡ್ಡೆ ರೀತಿರು ಅವಳೇ ಒಂದು ತೋರು ನೋಡು ಒಂಜಿ ಮೀನು ತಿಕ್ಕೇರನೇ ಒಂದು 10 ನಿಮಿಷ ಬೋಡಾಪುಂಡು
2 ಮೀನು ತಿಕ್ಕಣ ಎಲ್ಲ ಮೀನು ಒಂದು 10 ಮೀನು ತಿಕ್ಕೋಣ ನಮ್ಮ ಮೀನು 10 ಎಲ್ಲ ಮೀನು ಟಾರ್ಗೆಟ್ ಆಯ್ ಫ್ರೆಂಡ್ಸ್ ನೆಟಂಜಿ ಮಲ್ಲ ಮೀನು ಅಂತ ತಿಕ್ಕಂದ ಮಂಡ ಒಂಜಿ ಲೆವೆಲ್ ತೋಡು ಅಂಚ ಮಲ್ಲ ಮೀನು ಕೂಡ ತಿಕ್ಕಂದು ಎಲ್ಲಿ ಮೀನು 2 ಮೀನು ತಿಕ್ಕಂಡು ಫ್ರೆಂಡ್ಸ್ ನಮ್ಮ ಡಾನ್ ಪತ್ತನೆ ಎಲ್ಲಿ ಮೀನು ತಿಕ್ಕಡ ಭಯಂಕರ ನೀರು ಉಮ್ಮಿಲುಂಡು ಫ್ರೆಂಡ್ಸ್ ಕಿರ್ಮುಡು ಕಾರು ಫುಲ್ಲು మన ఈ బ్యాగ్ ఉంటుంది తోడు బ్యాగ్ తోడులా ఫ్యాన్సీ రాదంట ಮೂಜಿಯಲ್ಲೆಲ್ಲ ಮೀನು ಎತ್ತಿಕೊಂಡು ಅಂಚನೆ ಭಯಂಕರ ನೀರು ಉಮ್ಮಿಲುಂಡು ಭಯಂಕರ ತುಚ್ಚು ತಡ್ಡೆ ಕಿರುಂಬು ಒಂದು ಕಾರು ಪೂರ ಭಯಂಕರ ಉಮ್ಮಿಲುಂಡು ನಮ್ಮ ಆನೆಯವರ ತೋಡು ಗೊತ್ತದ ಅಲ್ಪಾತ್ ಮಲ್ಲ ಉಮ್ಮಿಲಿಚ್ಚು ಭಯಂಕರ ಉಮ್ಮಿಲುಂಡು ಫ್ರೆಂಡ್ಸ್ ನೆಟ್ಟೆಲ್ಲ ಮಲ್ಲ ಮೀನು ತಿಕ್ಕಂದು ದಾನೆ ಬಂಡ ಮಲ್ಲ ಮೀನು ತಿಕ್ಕಂದು ದಾನೆ ಬಂಡ ಒಂದು ಲೆವೆಲ್ ಏನ ತೋಡು ಫ್ರೆಂಡ್ಸ್ ಗುಂಡಿ ಅಂತ ನಂದು ಇತ್ತು ಗುಂಡಿ ಇತ್ತಿನ ಅಲ್ಪ ಮೀನು ಉಪ್ಪುಂಡು ಕೊಂಚ ಅಲ್ಲ ಮಲ್ಲ ಮೀನು ಮಡಂಜಿ ಅವಂತ ಉಪ್ಪುಂಡು ಆಲೈಜಿ ಪಕ್ಕಡೆ ಅದು ಹೊರ ಬರ್ತೇನೆ ಒಂಜಿ ವೈಬು ಕ್ರಿಯೇಟ್ ಮಾಡ್ಕೊಂಡ್ರೆ ಬರ್ತೇನೆ ಇನ್ನ ಮೋನೆ ಮೈನಿ ಈ ಪಾತೆ ರೋಡಿಸಿ ಆತಂಗುಡು